ಮನವಲ್ಲ ಜೀವ ಉಂಡದೆ ಈ ಜನ ಬಾರಿ ಎಡ್ಡೆ ಅಂತಿನ ಜನ ಕುಲ್ದುನು ಮಾರೆ ಅದ ಎಲ್ಲ ಮನವಲ್ಲ ಜೀವ ಉಂಡದೆ ತೀರ್ಮಾನ ಕೊನದ ಅವ ಮಾತ್ರ ಚುಚ್ಚು ಇನ್ನೊಂದು ಜಿಯೋ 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 ಇಂಚಿನ ಕಟ್ಟು ಮಂತನಲ್ಲ ಜೀವ ಉಂಡ ಅವ ಮಾತ್ರ ಚುಚ್ಚು ನೋಡು ಈ ಜನ ಬಾರಿ ಎಡ್ಡೆ ಅಂತಿನ ಜನ ಕುಲ್ದುನು ಮಾರೆ ಗೊತ್ತುಂಡ ಅತ್ತಾರು ಕಟ್ಟಿಡು ಕೊಡ್ತೀನಿ ಅಕ್ಕೊಡು ಅಡಿತಾನ ಮಿತ್ತನ ಒಂದು ಮಿತ್ತದ ಒಂದು ಅದ ಆಯ್ತಂದು ಮಾತ ದೆಪ್ಪಲಿತ್ ಮೀಸೆ ನೀರು ದೆಪ್ಪನ ದೆಪ್ಪು ಮೀಸೆ ದೆಪ್ಪಲಿತ್ತೇನೆ ಒಂದು ಅತ್ತ ಅತ್ತೊಂದು ಒಂದು ಅದೇ ಪೆರಿಜ್ಜಿ ಮಾಡಿ ದೆಪ್ಪರುಂಡು ಅವು ದೆಪ್ಪುಡು ತಿಂತಿಜ ಹಾನಿ ಮಲ್ದಿಜ ಆಯ್ತಾ ತಿರೋದ ಒಂದು ದೆಪ್ಪು ತಿರ್ದಂದು ಅಲೆ ಹಾ ಅವು ದೆಪ್ಪು ಹಾ ಹಾ ಅಲೆ ಎಂದು ದೆಪ್ಪರ ಅವು ದೆಪ್ಪುಡ ಒಂದು ಮೇನ್ ದೆಪ್ಪರ ಎದುರ್ದು ದೆಪ್ಪರ ಇದ್ದ ವೈತೊಟ್ಟಿಗೆ ಬರ್ತೀನಿ ಅವು ಕೂಡ ಅದೊಂದು ಗಾಳಿ ಗಾಳಿ ఇంకా మళ్ళీ దించి బాగా పేరుంది ನಾನೇ ಯಾರು ನಮ್ಮೇಲೆ ಚುಚ್ಚು ಅಂತ ಗಂಜಿ ನಿಂದು ಮಂಡಿ ಬಾಯಿ ಚುಚ್ಚು ಅವೇ ಕೈ ಅಲ್ಲ ಹೈಟೆ ಚುಚ್ಚು ತಾಳ ಮಾಡ್ತಾರೆ ಕತ್ತಿಡಿ ಹಾಕ್ತಲ್ಲ ತೀತೆ ಕಂತ ಇರಕ್ಕೆ ರೇಟ್ ಆಯ್ತು ಬಾರಿ 1,000 ಮುಟ್ಟ ಕಾರ್ ಮಾಡ ಕಟ್ಟ ಇದ್ದೀನಿ 700 ರೂಪಾಯಿ ಒಂಜಿ 700 ರೂಪಾಯಿ ಅಂತದೆ ಕಮ್ಮಿ ಕಾಂಟಿ ಬಂತು ಮಾರ್ನಿಂಗ್ ದೋಸೆ ಮೈತದ್ದು ಈತ ಬಂದ ಒರಿಂಡು ಇನ್ನು ಸಂಡೆ ಸೊ ನಾನು ಒರಿದಿನ ಬಂದ ನಡೆಗೆ ಫ್ರಿಜ್ ಹಿಡ್ದು ದುಡ್ತೀನಿ ಎಲ್ಲೆಗೆ ಹಾಕ್ನತ ಮುಲ್ಪ ಎನ್ನ ಕಂಡನಿ ಕೊಡೆ ಕಲ್ಲ ಜೇಂಜಿ ಕಥಾ ಇದ್ದೀರ ಅಂಚೆ ಫಸ್ಟ್ ಟೈಮ್ ಅನ್ಪುಣ ತೆಂದು ಫಸ್ಟ್ ಟೈಮ್ ಅಂತದುಂಡು ಈತ ನಾನೈತೆ ಅಮ್ಮ ನಡೆಕೊಂಡು ಅಮ್ಮ ಕಜಿಕ್ ಮನ್ಪೇರು ತೂಗೋಡು ಎಂಚಾಪುಡು ಬಂತು ಹಿಂಗೆ ಗೊತ್ತಿಜ್ಜನೇನು ఒక ట్రై మందలిత్తని నీ మధ్యలో పారండు లేట్ అప్
ಬಾರಿ ಶೋಕ ಆಯ್ತು ಅದು ಇಂಚದೆಪ್ಪಿ ಮುಲ್ಪ ನಮ್ಮ ಮದ್ಮಲ್ಗೆ ವಿಶ್ ಮಂತದು ಒನಸ್ ಮನ್ಪುನೆ ನಡಿಗೆ ಕ್ಯಾಪ್ಚರ್ ಮಂದೆ ತೂಲೆ ಮುಲ್ಪ ಯಾನ್ನ ಒನಸ್ ಅನ್ಪುನಾಗ ನನ್ನ ಹಸ್ಬೆಂಡ್ ಮಕ್ಕಳು ಮಂತೊಂದುಲ್ಲೇರಿ ನಾನು ವೀಡಿಯೋ ಮನ್ಪುನೇಕ್ ಒನಸ್ ಅಂತೂ ಭಾರಿ ಶೋಕ್ ಇತ್ತು ಒನಸ್ ಒಂದು ಅಲ್ಲೇ ಫ್ರೂಟ್ ಸಲಾಡ್ ಅಂದೆಲ್ಲ ತೋಜಿಪ್ಪದೆ ನಾನು ವೀಡಿಯೋಡು ಎಂಗೆ ಪಾನ್ ಬೀಡ ಪಂಡ ಮಸ್ತ್ ಇಷ್ಟ ಅವೆಲ್ಲ ಒಂಜಿ ಸೈಡ್ ಕೈಟ್ ಪಾತೊಂದು ತುಲೆ ಸ್ವಲ್ಪ ಜೋಕುಲು ಮಾ ಡ್ಯಾನ್ಸ್ ಭಾರಿ ಶೋಕ್ ಮಂತೊಂತಲ್ಲ ಎಲ್ಲೋ ಡ್ರೆಸ್ ಬಾರ್ದಿನ ಪೊಣ್ಣು ಭಾರಿ ಶೋಕು ಡ್ಯಾನ್ಸ್ ಮಂತೊಂತಲ್ಲ ಅವೇನೊಂಚೂರು ಎಡ್ಡೆ ಮೂಮೆಂಟ್ ನಾನು ಜಡೆಗೆ ಕ್ಯಾಪ್ಚರ್ ಒಂದು ಯಾನೆ ಬೋಡೊಂದು ವೀಡಿಯೋ ತೆಪ್ಪದಿನಿ ಯಾನೆಲ್ಲ ಒಂಚೂರು ಬರೋಡ ತಗೊಂಡದು ಅಂಚ ಹಸ್ಬೆಂಡ್ನ ಮೆಗ್ದಿ ಹಾಲು ಕ್ಯಾಪ್ಚರ್ ಮಂದಿನಿಂದ ವೀಡಿಯೋ ಯಾನಕ್ಕೆ ಯಾವ ಪನ್ಪಿನಿ ಸೋಡಾ ಸರ್ಬತ್ ಪಾನ್ ಬೀಡ ಫ್ರೂಟ್ ಸಲಾಡ್ ಅಂಚನೆ ಒನಸಲ ಭಾರಿ ಗೌಜಿತ್ತನು ಬೊಕ್ಕೆನ್ನ ರಡ್ಡು ಫ್ರೆಂಡ್ಸ್ ನಕುಲು ತಿಕ್ಕಿರು ಕಾಲೇಜ್ ಮೇಟ್ಸ್ ನಕುಲು ಅಕ್ಲೇನು ಮಾತ ವೀಡಿಯೋಗೆ ಪಾಡ್ಪಾಯಿಜಿ ನೀರುಳ್ಳಿ ಇಂದು ಹಾಕೊಂಡು ಕಪ್ಪ ತಿರುಪು ಹಾಕೊಂಡು ಮುಲ್ಪ ಪಾಪ ಅಮ್ಮ ಯಾನು ಕಲ್ಲ ಜೆಂಚಿ ಕನ್ನಡ ಮನ್ಪೊಡಗೆ ನೆಕ್ ಮನ್ಪು ಬಂಡೇರು ಪಾಪಾರ್ನ ಗಂಟಲ ಬೇನೆ ವ್ಯಾಪಾರದಿಂಚಲ ಅರ್ಧ ಗಂಟೆ ಬೇನೆ ನಡಪರಾಪುಜಿ ಕುಲ್ಲರಾಪುಜಿ ಪೂರ ಪನೊಂದಿತ್ತೇರು ಆಂಡಲ ಪಾಪ ಮಂತು ಕೊರಿಯರು ಅಂಚನೆ ನೆರೊಂತೇರು ತೋಜುಡು ಓಲ ಮದ್ಮೆದವಲೆಂಕ್ ಇಡೀ ದಿನ ಮೂಂಕೆಕ್ಕಿರು ಅಮ್ಮ ಕೇಂಡಾರಿ ಗೊತ್ತಾವು ಆಂಡಲ ಪಾಪ ಮಂತು ಕೊರಿಯರು ಸೂಪರ್ ಆತನ ಕಜಿಪು ಎಂಚೆತ್ತಿನ ಪಿಕ್ಚರ್ ಎಂಚೆತ್ತಿನ ಸೂಪರಾ ಕುಳಾರನ ಸ್ಟೋರಿ ಎಂಚೆತ್ತಿನ ಕಾಮಿಡಿಯಾ ಜಾಲಿ ಇಂಚೆನ್ ತೆಲ್ತು ಒಕ್ಕ ಸೆಕೆಂಡ್ ಇಂಟರ್ನಲ್ ಎಡ್ಡೆಜ್ಜಿ ಒಂಚೆಂಚಿ ಸೂಪರ ಅರವಿಂದ ಬೋಲ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ರಾಜ್ ಸೌಂಡ್ಸ್ ಮಸ್ತ್ ಮಂಚ ಪಿಕ್ಚರ್ ಪಡ ಪೋಯಿನೇಕ್ ಕಾಸು ಕೊರ್ನೇಕ್ ಕಾಸು భోజరాజ్ పెట్టు కమ్మి ఆయన ఒక ఆయన లేదు ఉమేష్ విజయ్ ఆయన మండే జులై నుంచి కూడా పన ఊరుని ఈరోజు మండే పాట పోయి భోజరాజ్ ఇంకేమైనా మండే అవి నేను ఇట్లా తెప్పారు మీరు కూడా పన్నెండు చిత్రప్పుడు పది పిచ్చలు ఆయన కచ్చది నెక్కలకి పచ్చడి యారు హತ್ತಿರ ಬರ್ಬೇಡಿ ಬೋರ್ಡ್ ಬರೋದು ಹೋಗ್ತಿದ್ದಾರೆ ಅರವಿಂದ್ ಬೋಲನ ಮಕ್ಕಳು ಪೈಲ್ವಾನ ತಾಲಿಂದ ಗೊತ್ತಾನೆ ಆಯ್ ಮಂಗೆ ಮಲ್ಲ ತಾಲಿಂ ಕಟ್ಟಿ ಬೇತೆ ಇಲ್ಲ ಪೊಡಿ ಪರ ಇಲ್ಲ ಕಟ್ಟಿಟ್ ಮಾಡ್ತಾರೆ ತೌತ್ತೆ ಕಟ್ಕೊಂಡು ನಾವೇನ್ ಕಟ್ಟು ಮಾಡ್ತಾರೆ ತಾಲಿ ರೇಡಿಯೋ ಸೌಂಡ್ ಬಾಡು ತಾಲಿ ಸ್ಟೋರಿ ಬಂದಿಲ್ಲ ಎಡ್ಡ ನಾನು ಹೇರ್ಲ ಯೂಟ್ಯೂಬ್ ಅಂತ ಬ್ಯಾನ್ ಅಂತಾರೆ ಅದನ್ನ ಪಿಕ್ಚರ್ ಸ್ಟೋರಿ ಮಾತ ಬಂಡೇರು ಅಮ್ಮ ದೀಪದಿಯನ್ನ ಅಮ್ಮ ದೀಪದಿಯರ್ ರೆಡಿ ಆತಿರು ಉಲಯಾಂಡ್ ಅವು ನಮ್ಮ ಇಲ್ಲದ ದೈವ ದೇವಿ ಮಂತ್ರ ದೇವತೆ ಎಲ್ಲ ಬಿತ್ತಡು ಸತ್ಯದಪ್ಪೆಲ್ಲ ಸರಿ ತೋಚಿಪ್ಪ ನಮ್ಮನ್ ಕಾಪನಪ್ಪೆಲ್ಲ ಮಂತ್ರ ಸತ್ಯದಪ್ಪೆ ಹೊಸತ್ತು ಆಮೇಲೆ ಮಂತ್ರ ದೇವತೆ ಇದು ನಮ್ಮ ಮದಿಮೆಗೆ ಕಾರಿಗೆ ಮಂದಿನ ಡೆಕೋರೇಷನ್ ಅವನ ಅಡಿಗೆ ಟಿವಿದ ಸೋಕೇಸ್ ಹಿಡ್ದಿತ್ತು ಅಮ್ಮ ದೀಪದಿ ಒಂದು ತುಳಸಿ ಕಟ್ಟಿ ಒಂದು ಕುಕ್ಕು ಅಮ್ಮ ಕೂಡ ನಿಕ್ಕೊಲ್ತು ಕುಕ್ಕುನು ಸ್ವಲ್ಪ
ಟೀಚರ್ ಎಂಕ್ ಚಿಕ್ಕಪ್ಪ ಕುಕ್ಕು ಕೊಡ್ದಿತ್ತು ಎಂಕ್ ಎಲ್ಲಿ ಚಿಕ್ಕಪ್ಪ ಯಾನು ಬಾ ಎಂಕ್ ಕುಕ್ಕು ಕೊಡ್ತೀರು ಬೆಳ್ಳಾರಿ ಕುಕ್ಕು ಮಸ್ತ್ ಕೊಡ್ತೀರು ಐಟ್ಲ ಏತೇಸ್ಕೆ ಪಾತನ ಅದನದ ಕಪ್ಪು ಆತನ ಅಮ್ಮ ಅಂದು ದಾದಮ್ಮ ಹಾಳಾತನ ಎಡ್ಡಂಡ ಪರ್ನದನತೆ ಕಜಿಪುಗ ಆಪುನದು ಕಜಿಪುಗ ಬಾಡುಡತೆ ಮಸ್ತ್ ಕೊಡ್ತೀರು ನನ್ನಲ್ಲಿ ಇತ್ತು 4 ಇಲ್ಲಡ್ಕೊರಿಗೆ ಅಂಚ ದೀಪದಿ ದಾಂಡು ಮುಲ್ತ ದೀಪದಿ ದಾಂಡು ಇದು ಎನ್ನ ಅಜ್ಜಿ ಯಮನ ಪೂಜಾರ್ತಿ ಅಂತ ಎನ್ನೊಂಜಿ ಮದ್ಮೆ ತೀಯರ ಗಾಸೆ ಎತ್ತಲು ಆಯ್ತು ದಾದ ಅಲ್ಲೇ ಎಂಕಲ ಸುರ್ಬಿನ ಅಕ್ಕ ಬತ್ತಲ್ಲ ಹಾಯ್ ಬನ್ನಿಯ ಹಾಯ್ ಬನ್ ಯೂಟ್ಯೂಬ್ ವಿಡಿಯೋ ಬನ್ನಿಯ ಹಾಯ್ ಬನ್ನಿಯ ಅಜ್ಜಿ ಅಮ್ಮ ಕೈ ಮುಗ್ಗಿ ಒಂದು ನಾನು ಎತ್ತ ಪಿದಾಡ್ನು ಮದ್ಮೆ ಪೋತಿನಕು ಸೀದಾ ಪೋತಿನ ತಿರ್ದೆ ಹೈಡ್ದು ಜಂಜಿ ಕೊಡ್ದು ಅಮ್ಮ ಕಜಿಪ್ ಮಂತೀರು ನಾನು ಎತ್ತ ಕಜಿಪ್ ಪತಂಪೋಡು ಅಮ್ಮಗ್ಲ ಗೊತ್ತಿಜ್ಜಿ ಫಸ್ಟ್ ಟೈಮ್ ಅಂತೀನಿ ಕಲ್ಲ ಜಿಂಜಿ ಅಂಚ ನಾನು ಎತ್ತ ಕಜಿಪುನ್ ಪತ್ತೊಂದು ಹಸ್ಬೆಂಡ್ ಬರ್ತೀರ ಅಡ್ದಕ್ಕ ಪೋಪಿನಿಲ್ಲ ತದೆಯ ರಾತ್ರಿ ತೂ ಅಂದಿಲ್ಲ ನನ್ನ ಮೋನೆ ನಿಕ್ಲೆಲ್ಲ ಜೀವದ ಜಂಜಿಗಂದೇರು ಏರ್ ಕಂತೀನಿಯ ಫರತಂತುನ ಅಂತ ಪಾಂಡಮಂತದ್ದು ಶಯನ ಲೆಪ್ಪರಾಯ್ಜ ಏತಿತ್ತು ಏರ್ ಬಂತೀನಿ ಕಜಿ ಪಾಂಡ ಅವಳು ಅರ್ಧೀತಿನ ಅಮ್ಮ ಆಚಿಡ್ತಿಜಾರ ಐಟೆ ಕುಂಟ ಅಂಚೆನೆ ಅರ್ಧೀತಿನ నీకు లేట్ అయితే సూపర్ అని పండ్రాజ్ అంద తిలకల పండి జన చాలా మంచి జాలి ఆడపణ ఫిల్మ్ ಆಜಿ ಗಂಟೆ ಇನ್ನಿದಾರ ಆಜಿ ಗಂಟೆ ಹಿಡಿದು KFC ಎಡ್ಡೆತ್ತನ ಹೌದಣ್ಣ ಮಾತ ಅಂದಾಯ್ ಬೈದ್ವಿ ಬಾರಿ ಆಯ್ ಪನ್ನಿದ ಅದಕ್ಕೆ ಏನಾಗ yank ಡ್ಯೂಟಿ ಉಂಡಿಲ್ಲ ಅನ್ನದು ಬೈ ಮನಸ್ಸಿತ್ತು ನನಗೆ ಆಯ್ ಬಕ್ಕ ಪೊಂಜಕ್ಕನೊಟ್ಟಿಗೆ ಪೂರ ಬರ್ತೀನಿ ಕಮ್ಮಿ ಆಯ್ ಮಲ್ಲ ರೌಡಿ ಅದು ಚೂರಾಗಿ ಹತ್ತು ಪುಚ್ಚ ನಿಲ್ಕೊಂತುಲಾಗೆ ಓಡಿಗೆ ಆತ ಇಂಚ ಮತ್ತೆ ಗುಯಲೂರು ಮತ್ತೆ ನಿಲ್ಕನಾಗ ಪುಚ್ಚನ ತೂಪಿಂತಲೆ ನಾನಿಲ್ಲ ಪಿದಾಡು ಮಕ್ಕಳೇ ಮತ್ತೆ ಬಾರಿ ಖುಷಿ ಆತ ಆದ್ರಲ್ಲಿ ಭೂತಲ್ಲ ಅಮ್ಮ ಖಜಿತ್ ಮತ್ತೆ ರೆಡಿ ಮಾಡ್ತಾರೆ ಅಮ್ಮ ದಾದ ಮಂತಂದಿಲ್ಲ ರಸ ಬಳಂಜೀರ್ ಯಾವೇ ನಮಕ್ ಅಂತ ಬಳಂಜೀರ್ ಪಕ್ಕ ಏರ್ ಅವು ದಿಯಾರ ಜಂಜಿದ ಗಜಿಪು ದೀಲಿ ಪಕ್ಕ ರಜ್ಞಾಗ ಜಂಜಿದ ಗಜಿಬೋಡ ಜಂಜಿದ ಗಜಿಪು ಕಲ್ಲ ಜಂಜಿ ಕಾಜಿಪು ದೊಡ್ಡಗಿಷ್ಟ ದೊಡ್ಡಗಿಲ್ಲ ಇದು ಆ ಎದುರಿಲ್ಲದ ಆಂಟಿ ಕೊರ್ನಿ ಕೂತದ